V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Hello, Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ಸೇರಿದಿನಂಚಿನ ಮಾತ MV Shetty College ದ ಫ್ಯಾಕಲ್ಟೀಸ್ ಅಂಚಿನ ಅಡ್ಮಿನಿಸ್ಟ್ರೇಷನ್ ಮೆಂಬರ್ಸ್ ಅಂಡ್ ಅಂಚಿನ ಸ್ಟೂಡೆಂಟ್ ಸ್ಟಾಫ್ಸ್ ಮಾತೆರೆಲ್ಲ ಏನು ಮೋಕೆಡ್ ಎತ್ಕೊಳೋದಿಲ್ಲ ಒಂದು ಜೋರಾಯಿನ ಚಪ್ಪಾಳೆ ಕೊಡೋದು ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೊಡೋದು ನಾನು ವಿನಂತಿ ಮಾಡ್ತೊಂದಿಲ್ಲ. ಸೊ ಒಂದು ಪಾತೆರ ಉಂಟು ದಾದಾನ್ ಪನ್ನಗ ವರ್ಲ್ಡ್ಸ್ ಬಿಗ್ಗೆಸ್ಟ್ ಅಥವಾ ಭಾರಿ ಮಲ್ಲ ಕಾಮಿಡಿ ಓಲ ಆಪುನ ಪನ್ನಗ ನಮ್ಮ ಇಮ್ಯಾಜಿನ್ ಮಲ್ಪನಾಗೆ ಐದು ಮಿತ್ತು ಓಲ ಇಜ್ಜಿ. ಸೊ ಹೊರ ಕಣ್ಣು ಮುಚ್ಚಿದ ನಿಕ್ಲೆ ಇಮ್ಯಾಜಿನ್ ಮಲ್ಪಲೆಗೆ ಸೊ ಅಲ್ಪ ನಿಕ್ಲೆ ಭಾರಿ ಮಲ್ಲ ಒಂಜಿ ಕಾಮಿಡಿ ದಿಕ್ಕು ಅಂದತ್ತೆ. ಸೊ ಐದು ಜಾಸ್ತಿ ಮಲ್ಲ ಕಾಮಿಡಿ ಓಲ ಇಜ್ಜಿ ಬಟ್ ಅವೇ ನಮ್ಮ ಬರಿಕದಿಕ ಬಟ್ ನಮ್ಮ ಟೀಮ್ ದಕ್ಕಲು ಕಾಮಿಡಿ ಕೊರ್ರೆ ರೆಡಿ ಆದುಲ್ಲೇರು. ಸೊ ಯಾನ್ ಅಂತೂ ರೆಡಿ. ಓಕೆ, ಸೊ ಅಂಚೆನೆ ವಿ ಹ್ಯಾವ್ ಸ್ಪೆಷಲ್ ಪಾರ್ಟ್ನರ್ಸ್ ನಮ್ಮ CPL ಸೀಸನ್ 2 ಸೊ ಸುರುಕಾದ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ ಅಂಡ್ ಅಂಚೆನೆ UM Renegade and ಅಂಚೆನೆ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ ಸುಚಿತ್ರಾ ಅಂಡ್ ಪ್ರಭಾ ಥಿಯೇಟರ್ and ಅಂಚೆನೆ ವಿ ಹ್ಯಾವ್ ಗ್ರೀನ್ ಎನರ್ಜಿ partner that is Kumble Solar. So ಐತ ಒಟ್ಟುಗು ನಮ್ಮ ಏಪದಲ ಮೋಕೆದ ಕೋ ಸ್ಪಾನ್ಸರ್ಸ್ ಉಲ್ಲೇರು. ಸೊ ಅಕಲ್ನ ಪುದರ್ಲ ಪನ್ಪಿನಂಚಿನ ಪೊರ್ತು. ಸೊ ರಾಯಲ್ ಹೆವೆನ್ ರೋಸ್, ರಾಯಲ್ ಗ್ರೂಮ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹೀಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ G ಮೊಬೈಲ್ ಗ್ಯಾಲರಿ, ಆಪಲ್ ಎಸೆಸರೀಸ್, ಫ್ಲಾಂಟ್, ಕಾರ್ ಡೆಕೋರ್ ಕದ್ರಿ, ಮೋತಿ ಮಹಲ್, ರೆನಾಲ್ಟ್, ಬಿಯೋಮಾನ್, ಡಿಜಿಟಲ್ ಪ್ಲಾನೆಟ್, ರೆಡ್ FM, SDM College Ujire and Sharada Ayurveda Hospital. So thank you so much for all the sponsors. Itta ವೇದಿಕೆದ ಮಿತ್ತು ಗೋ ಹೀಲ್ ಸಾಕ್ಷಿ ವರ್ಸಸ್ ಕಾರ್ ಡೆಕೋರ್ ಹಾರಿಣಿ ಪನ್ಪುನೊಂಜಿ ರಡ್ ಪವರ್ಫುಲ್ ಕಾಮಿಡಿ ಟೀಮ್ ದ ನಡುಡು ಫೈಟ್ ಆಯರುಂಡು. ಸೊ ವೇದಿಕೆದ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೆರು ಗೋ ಹೀಲ್ ಸಾಕ್ಷಿ. CPL ಸೀಸನ್ 2 ತ ಪ್ರತಿ ಒಂಜಿ ಪರ್ಫಾರ್ಮೆನ್ಸ್ ಇಡ್ಲ ಬಾರಿ ಜಬರ್ದಸ್ತ್ ಆದ ಇಂಪ್ಯಾಕ್ಟ್ ಮಲ್ತಿನಂಚಿನ ಒಂಜಿ ಟೀಮ್. ಸೊ ಆಲ್ಮೋಸ್ಟ್ ಫೈನಲ್ ಹಂತಕ್ಕೆ ಬೈದಿನಂಚಿನ ಒಂಜಿ ಟೀಮ್. ಸೊ ಇನಿತ ಪರ್ಫಾರ್ಮೆನ್ಸ್ ಎಂಚೋಪುಂಡ್ ವಾರ ರೀತಿ ಡುಪುಂಡ್ ಅಂಡ್ ದಾದ ವಿಭಿನ್ನತೆ ಕನಪೇರು ದಾದ ಸ್ಪೆಷಾಲಿಟಿ ಕನಪೇರು ನಮ್ಮ ಮಾತ ಕಾತ್ಕೂಲೊಂದುಲ್ಲ. ಸೊ ಇತ್ತ ವೇದಿಕೆಗೆ ಬರ್ಪುನಂಚಿನ ಪೊರ್ತು. ಸೊ ಜೋರ್ದ ತಾಟಿ ಬಡುದು ಲೆಟ್ಸ್ ವೆಲ್ಕಮ್ ಗೋಹಿಲ್ ಸಾಕ್ಷಿ ಆನ್ ದ ಸ್ಟೇಜ್. ಗೋಹಿಲ್ ಸಕ್ಕರೆ ಕಾಯಿಲೆಯ ಗಾಯಗಳು, ಸುಟ್ಟ ಗಾಯಗಳು, ಬೆಡ್ ಸೋರ್ ಅಥವಾ ಇನ್ಯಾವುದೇ ಶಮನಗೊಳ್ಳದ ಗಾಯಗಳಿಗೆ ಇದು ಪರಿಣಾಮಕಾರಿ ಮುಲಾಮು. ನಿಮ್ಮ ಹತ್ತಿರದ ಮೆಡಿಕಲ್ ಮಳಿಗೆಗಳಲ್ಲಿ ಲಭ್ಯ. Please welcome to the MV Shetty College. And you are watching bodybuilding competition 2019. Yeah, most of all, you have lot of interest and curiosity. Who is win this bodybuilding competition 2019 champion? So our judges giving scores, then we decided. Oh, let me please bigger hands. Okay, first of all, we invite means first competitor, Mr. Barbin Babu. ಅಣ್ಣ ನನ್ನ ಊರು, ಅಣ್ಣ ನನ್ನ ಹೆಸರು, ಅಣ್ಣ ನಾನು ಕೆಂಚನಳ್ಳಿ ಕೆಂಚ ಕಣನ್ನೋ. Okay, next most we invite most popular bodybuilder. So second competitor is John Cena. ಆಕಾಶಗಂಗೆ ಭೂಮಿಗಿಳಿಗೆಲೆಂದು ಛಲ ತೊಟ್ಟ ಜಗಾದೆ ಕವೀರ ಭಗೀರಥನು ಇವನು. ತಡೆಯೋರು ಯಾರು ಇನ್ನು ದಿಟ್ಟ ಹೆಜ್ಜೆ ಇಟ್ಟ ನೋಡು. Hey yo my people, the lion is back. Okay, the most popular bodybuilder. Please invite the third competitor, Mr.
ಏರಿಯ ಮೇಘರಾಜೆ ಯಾನ ನಾಗರಾಜೆ ಆಯನ ಸಾವು ಮಾರ ಮಲ್ಲ ವಿಮಾನದ ಬತ್ತಿಲಕ ಪೋಸ್ ಕೊರ್ಪಿ ಬೈದಿನ ಕೋಮನಡು. Okay. The most popular next bodybuilder is 3 times Mr. India champion, the Mr. Bhai Rocky Bhai. Okay, इतने शुरू को first category. ಅಣ್ಣ ಹಾ? ನಿನ್ನವು ಎನ್ನ ಸಾಲಿ ಅನ್ಬೆ ನಿನ್ನ ಯಾನ್ ಕೋಟ್ಯನ್ ಎನ್ನ ಅಮ್ಮನ ಬರಿಲವು ಅಂತ ದೇವು ಯಾನಿಕಲ ಬರಿಕೆ ನತ್ತು category. ಕೆಟ್ಟಗಾರಿ ಇದ್ರೆ ಬೇಡ ಒಳ್ಳೆಗಾರಿ ಇದ್ರೆ ಬೇಕು. ದೇ category ಪಂಡ ವಿಭಾಗ. ಅಜಂಟ ಮಸ್ತ್ ಬಾಗೊಂಡು. ಓಕೆ ಯಾನಿ ತನಿಗೆ ಟ್ರಂಕ್ ನಂಬರ್ ಲೆಕ್ಕ ಲಿಪ್ಪೆ ಅಂಚನೆ ಬರಡು. ಓಕೆ ಅಣ್ಣ ಟ್ರಂಕ್ ಬಂಡದಾದ ಟ್ರಂಕ್ ಬಂಡ ಪಪ್ಪ ಪಪ್ಪ ಯಾಲ ಫಸ್ಟ್ ಟೈಮ್ ಕೇನು ಎಂಗ ಟ್ರಂಕ್ ಬಂಡ ಟ್ರಂಕ್ ಪಂಡ ಚಡ್ಡಿ ಇತ್ರ ನಂಬರ್ ಓದ್ ಪನ್ಪೆ ಅಂಚನೆ ಬರಡು. ಓಕೆ ನಮ್ಮ ಚಡ್ಡಿ ದಿತ್ತಿನ ನಂಬರ್ ಅವಾಯ್ತ ಬಿಲ್ಲ ಯಾನ್ಲ ಚಡ್ಡಿಡೆ ಬರೋಡೊಂದು ಎನ್ನಿ ಯಾನ ಟಾಯ್ಲೆಟ್ ಹೋನಗ ಚಡ್ಡಿನ ಪಿದೆ ಇದು ಹೋಯ್ನಿ ಪಿದೆ ಬರ್ನಾಗ ಚಡ್ಡಿ ಇಜ್ಜಿ ಅಂಚ ನೆಟ್ಟೆ ಬರ್ತೀನಿ. ಪಲ್ಲಕ ಇನ್ನ ಪೀಸ್ ತೋಜಿ ಎನ್ನ ಪೀಸ್ ಬಾರ್ಪೂರ್ ಜಾತ್ರೆ ಬೋತಲ್ ಬೊಡೆದಿ ಬತ್ತು ಪೋಡು ಪಣ್ಣುತ್ತಿ ಮೆಲ್ಲ ಮೆಲ್ಲ ಯಾ ನಾವು ಪೀಸ್ ಪನ್ನತ್ತಿ ಬಾಡಿ ದ ಪೀಸ್. ಹಾ ಪಲ್ಲಕ ಇರ್ನ ಕಟ್ಟಿಂಗ್ಸ್ ಎನ್ನ ಕಟ್ಟಿಂಗ್ ಪಂಜಿ ಮುಗಿಯರ್ದ ದಿನೇಶ್ ಭಂಡಾರಿ ಮನ್ಪೌಂಡು ಕುರ್ಮಿಲ್ ಕುಜಲ ತ್ಯಾಗ ಬಂಗಾಪುನ್ ಸೆಕ್ಟಂತ ಕಟ್ಟುವನ್ ಬೇರೆ ಅಂಚ ಇಚ್ಚಕ್ಕ ದೋಸ್ತಿಲ್ ಬರೋದಿಲ್ಲ ಕುರ್ಮಿಲ್ ಕುಜಲ ಎಡ್ಡೆ ದೋಚುನ್ ದೆಪ್ಪ ಹಚ್ಚಿನ್ ಅಂಚ ಕಟ್ಟಿಂಗೆ ಬರ್ಚಿನ್ ಮಾರಿ ಕಟ್ಟಿಂಗ್ಸ್ ಪಂಡವತ್ತಿ ಬಾಡಿ ದ ಕಟ್ಟಿಂಗ್ಸ್ ಇಂಚಿ ಬಲೆ. ಓಕೆ ನೆಕ್ಸ್ಟ್ ಕಾಂಪಿಟೇಟರ್. ಓಕೆ ವಿ ಟಾಕ್ ಪಲ್ಲಕ ಇರ್ನ ಬಂಜಿ ಅಂಚ ಬೈದಿನಿ. ಇದಕ್ಕೆ ಬಂಜಿ ಅಂಚ ಬೈದಿನಿ. ಯಾನ್ ಬಂಜಿಗೆ ಓಡೋದು ಮಸ್ತ್ ಯಾನ್ ಒಂದು ಮಲ್ಪೆ ಮೇಡಮ್ ಒಂದು ಬಂಡ? ಮಸ್ತ್ ತಯಾರಿ ಮಲ್ಪೆ ಯಾನ್ ಅಂಚ ಮಾತ್ರ ಬಂಜಿ ಪೋಡತೆ ಮೇಡಮ್ ಹಾ? ಇತ್ತ ನಮ್ಮ ಕೈಗೆ ಮಲ್ತನ ಕೈ ಬರ್ಪುಡು ಅಂದ? ಪುಗೇಲಿಗೆ ಮಲ್ತನ ಪುಗೇಲ್ ಬರ್ಪುಡು ಹಾ. ತಿಗಲಿಗೆ ಮಲ್ತನ ತಿಗಲಿ ಬರ್ಪುಡು ಹಾ. ಕಾರಿಗೆ ಮಲ್ತನ ಕಾರ್ ಬರ್ಪುಡು ಹಾ. ಬಂಜಿಗೆ ಮಲ್ತನ ಬಂಜಿ ಬರೋಡಿ ಮಾತ ಬರ್ಪುಣ್ಗೆ ಒಂದು ದೇ ಒಂಜಿ ಬೋಪುಡು. ಓಕೆ ಇಂಚಿ ಬಲೆ. ಓಕೆ ವಿ ಮೇಡ್ ಥರ್ಡ್ ಕಾಂಪಿಟೇಟರ್. ಓಕೆ ಇರ್ನ ಕೆಜಿ ಎತ್ತು 45 ಅಂಚ ಹಿಡಿದಕ್ಕೆ 48 ಉಂತಾರ ಹಾಕುಜಿ. ಏರ್ ಬಣ್ಣಿ ಯಾನೈತೆ 45 ಒಂತಿ ಜನ 80 ವರ್ಷ ಅವನಾಗ ಪ್ರಾಯ ಪಣತ ಅಂಚ ಉಂತೆರ ಆಪುಜಿ. ಓ ರಾಮದೇವರೇ ಮಕ್ಳಿನ ಉಲ್ಪಟ್ಟು ಮುಂದ್ ಬೈದೇರಾ. ದಾದೆ ಗೊತ್ತುಂಡೆ ಯಾನಿರ್ನ ಏಜ್ಗೆ ನತ್ತು ಬೊಕ್ಕ ಕೆಜಿಗೆ ಅವು 45 ಓಕೆ ಅತಿ ಒಂಜಿ ವೇಳೆ ಇರು ವರ್ಲ್ಡ್ ನಮ್ಮ ಮಿಸ್ಟರ್ ವರ್ಲ್ಡ್ ಹಾಕಿ ಹಿಡ್ದಾದ ಮಲ್ಪೋರು ಎಂಚ ಮಿಸ್ಟರ್ ವರ್ಲ್ಡ್ ಹಾಕಿ ಹಿಡ್ದಾದ ಮಲ್ಪೋರು ಅದಕ್ಕೆ ಪಿರ ಹಾಕುವ ಯಾವ ಬಿಡ್ಪೇನ ದಾದೆ ಹಾ? ಯಾನ್ ದಾದ ಪನ್ನಿ ದಾದ? ಯಾ ಮಿಸ್ಟರ್ ವರ್ಲ್ಡ್ ಟೈಟಲ್ ಹಾಕಿ ಹಿಡ್ದಾದ ಮಲ್ಪೋರು ಕೇನಿ. ಓಕೆ ಅವು ಪೂರ ಸೈಡ್ ದಾದೆ ಗೊತ್ತುಂಡೆ ಹಾ. ಈ ರೀ ಬಾಡಿ ಬಿಲ್ಡಿಂಗ್ ಎಂಚ ಬತ್ತಾರು ಯಾನು ಬಾಡಿ ಬಿಲ್ಡಿಂಗಿಗೆ ಉಡುಪಿ ಇರ್ತು ಕುಡ್ಲ ಎಕ್ಸ್ಪ್ರೆಸ್ ಮಿಥೇರ್ನಿ ಸ್ಟೇಟ್ ಬ್ಯಾಂಕ್ದಲ್ಲಿ ಪಜ್ಜತ್ತಿ ಅಲ್ಲಿ ತುಳಿದು ಕಾವೂರು ಬರ್ತದೆ ಕೂಳೂರ್ದ ಬಸ್ ಮಿಥೇರ್ದು ಪಂಜು ಮಗ ಜತ್ತೀನಿ ಇಡೆ ಬರ್ತೀನಿ ఆయన కెప్టెన్ వంజిలా ముజి టకులు ఎంజిన మేడం ఇనవన్ని ದಾದಾ ఈ కాంపిటీషన్ కి ఎంచ వచ్చినిందిడే ವಾ బాడీ బిల్డింగ్ ಇಂಜಿನೆಟ್ಟು ದಿಯಾರಂಡು ಬಜ್ಜೆ ಗುದ್ದಿಲ್ಲ ಕಾವಡು ಓಕೆ ಇಂಚಿ ಬಲೆ. ವಾವ್ ಸಾಲುತ್ತಿಲ್ಲವೇ Nice body. ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಅಮಲು ಬೇರೆ ಇಲ್ಲವೇ ನೈಸ್ ಸ್ಟೀಲ್ ಬಾಡಿ. ಅವಯ ಸ್ಟೀಲ್ ದ ಬಾಡಿ ಉಂಡ ಸ್ಟೀಲ್ ದ ಬಾಡಿ ಉಂಡ స్టీల్ ద ప్లేటెడ్ పోడి ఉండు తిన్పానా ಇದ ಮೇರೆನ್ ತೂನಾಗ ಸೇಮ್ ಡೈಮಂಡ್ ಡಿಸೋಜನೆ ಮಾರ್ರೆ ಎಂಚಿನವೆ ಡೈಮಂಡ್ ಸಜಾ ಅವೇರ್ ದಿನಕ್ಕೆ ಗೋಲ್ಡ್ ಅಂಟಿ ಸೋಜ ಬಂತಲ್ಲ ಡೈಮಂಡ್ ಕಾಸ್ಟ್ಲಿ ಆಪುಂಡು ಎಂಚಿನ ಅವು ರೈಮಂಡಿ ಸೋಜ ಪದೇ ಪದೇ ತಪ್ಪಲೆ ಪಂಚಿ ವಾವ್ ಚೂರ್ ಪಿರ ತಿರ್ಕಿಲೆ ದುನ್ನುಲೆಗೆ ಬೆಲಕೈ ಬಿಚ್ಚ ದೀಲ ಕಾತಿಡು ಇದು ವಾದ ಬರೆ ಮಲ್ದಿನೇರು
ಯಾನು ಜಿಮ್ ಅಂತದ್ದು ಇಲ್ಲಡೆ ಬೋದಿತ್ತೆ ಮರತ್ತ ಚೇರಡು ಕುಲ್ದಿನೇ ತಟ್ಟು ಅಡಿಟ್ಟು ಕಂಚಿಗಾರದ ಪಟ್ಟು ಅವು ಬತ್ತದ ಒಂಜಿ ಕೊರ್ಲು ಪೆಟ್ಟು ಒಂಜಿ ಸೈಡ್ ಬಾತದೇ ಪೋಯ್ತು ಅಮ್ಮ ಬಂಡೀರು ಮಂಜಲ್ ಪೂಜಿಂದು ಆಂಡಲ ಮುನ್ನೆ ಒರಿದಂತ ತೋಜು ಹೋಯ್ತ ಪೆನ್ಸಿಲ್ ದನಾ ಹತ್ತು ಕಂಚಿಗಾರದ Okay. Now we start bodybuilding show. So let's start. I will yanite niklandu leppevu tank number anchine barudu, okay? Let's welcome tank number 010. ತಂ ನಂ ಮನಸ್ಸು ಮಿಡಿಯುತ್ತಿದೆ ಸೋತಿದೆ ಕೈಯಲ್ಲಿ ಕುಣಿವ ಈ ಹೊನ್ನ ಬಳೆಯ ಘಲ್ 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 ತಾಳಕ್ಕೆ ನನ್ನೆದೆಯ ವೀಣೆ ತನ್ನಂತೆ ತಾನೆ ತಂ ನಂ ಎಂದಿದೆ ಘಲ್ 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 ತಾಳಕ್ಕೆ ತಂ ನಂ ಎಂದಿದೆ. Wow, put a clap. Nice performance. Okay, we are next performance means trunk number 020. ಚಳಿ ಚಳಿ ತಾಳೆನು ಈ ಚಳಿಯ ಗಿಳಿಯನ ಬಾರೆಯ ನೀ ಸನಿಯ Wow, clap. Nice performance. Okay, next trunk number is 030. ನಮ್ಮ ಹಣೆಯ ಬರಹ ತುಂಬನೇ ದೊಡ್ಡದಂತೆ ಬರೆದ ಬ್ರಹ್ಮನಿಗೆ ಹೆಚ್ಚು ಜಾಗ ಬೇಕಿತ್ತಂತೆ ನಮ್ಮ ಹಣೆಯ ಬರಹ ತುಂಬನೇ ದೊಡ್ಡದಂತೆ ಅದಕ್ಕೆ ಅವನಿಗೆ ತುಂಬಾ ಜಾಗ ಬೇಕಿತ್ತಂತೆ ಬರೆಯ ಮುಂಚೆ ಒಂದು ಮಾತು ಹೇಳಬಾರದಿತ್ತೆ ಒಂದಲ್ಲ ಎರಡು ಬೇರೆ ಜಾಗ ತೋರುತ್ತಿದ್ದೆ ಯಾರಿಗೆ ಹೇಳೋಣ ನಮ್ಮ ನೋವಿನ ವ್ಯಥೆ ಒಂದು ಮೊಟ್ಟೆಯ ಕಥೆ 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 Nice. ಪೂರ ಮಂಡ್ಯದ ಇಂಚಿದೆ ಇದುಂಡು ಅಣ್ಣ ಮುಲ್ತದೆ ಇತ್ತು Okay. Next trunk number is 040. Wow, so nice. ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಅಮಲು ಬೇರೆ ಇಲ್ಲವೇ. Okay. ಇದು ಬಾಡಿ ಪೂರ ಮೇಂಟೈನ್ ಮಾಡ್ಬೋರತ್ತ ಇರ್ ಫುಡ್ ದಾದ ತಿನ್ಪರು ಎಕ್ಸ್ ಜಾಸ್ತಿ ತಿನ್ಪ ಏತ್ ಎಕ್ಸ್ ತಿನ್ಪರು ಇರುವ ಇರುವ ಮುಪ್ಪತ್ತೆತ್ತಿ ತಿನ್ಪಿನೇರ್ದು ಆ ಜನ ಕೊಂಚ ಪೆರಡನೆ ತಿಂತೋಲಿ ಕೇನಿ ಮರ ಓಕೆ ನಾವು ವಾಟ್ ಯು ನೋ ದಟ್ ಇರ್ ಈತ್ ಬಾಡಿ ಮಾಡ್ಕೊಡಂಡ ದಿನಕ್ಕೆ 8 ಗಂಟೆ ವರ್ಕೌಟ್ ಮಾಡ್ಕೊರು 2 hours ವರ್ಕೌಟ್ ಮಾಡ್ಕೊಡಪ್ಪ 2 hours ಹೆಂಗೆ 2 hours ವರ್ಕೌಟ್ ಮಾಡ್ಪೇರು ಎಂತುಲ್ ಕಾಂಡೆ ವರ್ಮ ಗಂಟೆ ಇರ್ತದೆ 8 ಗಂಟೆ ಬಿಟ್ಟು ದಾದಿನು ಬೇಲೆ ಓಕೆ ಈಗ ಬಾಡಿ ಪಾರ್ಟ್ಸ್ ಇದು ತಿಂದುಂಡತೆ ಬಾಡಿ ಪಾರ್ಟ್ಸ್ ಇದಕ್ಕೆ ದಾದ ಪನ್ಪೇರು ಓಕೆ ഞാൻ ಫಸ್ಟ್ ಬೈಸೆಪ್ಸ್ ಸ್ಟಾರ್ಟ್ ಮಾಡಲೆ ಬೈಸೆಪ್ ಓಕೆ ಬೈಸೆಪ್ಸ್ ಬಂದು ಪನ್ಪೇರು ಅಲ್ಲ ಒಂದು ಬೈ ತೆಪ್ಪುಗೆ ಬೈಲ ತೆಪ್ಪುಲ ಹೆಚ್ಚಿನೆ ಬೈತೆ ಬತ್ತಿ ಬೈಸೆಪ್ ಓಕೆ ನೆಕ್ಸ್ಟ್
ನೆಕ್ ಲ್ಯಾಟ್ಸ್ ಪಂದು ಪಂಪೆರು ನಮ್ಮೇಟು ಗುವೆಲ್ಗೆ ಲಾಟೆ ಮಾಡಿ ನೈಗೆ ಲಾಟೆ ಅಂತ ಇನ್ನು ನೆಕ್ ಲಾಟೆನಾ ಓಕೆ ಚೆಸ್ಟ್ ಪಂದು ಪಂಪೆರು ಚೆಸ್ಟ್ ಮಸಲ್ ಪಂಪೆರು ಹೆಂಚಿನವು ಚೆಸ್ಟ್ ಮಸಲ್ ವಾಣಮ್ನ ಗದ್ದುನು ಮಾರು ಅವೆಂದು ಇದು ಚೆಸ್ ಗೊಬ್ಬರಿಗೆ chest muscle, oh sorry, chest muscle, you know. Okay, next. ನೆಕ್ ಥೈಸ್ ಮಸಲ್ ಪಂದು ಪಂಪೆರು ಅಲ್ಲ ಅದಂತ ಕಾರಡು ಟೈ ಉಪ್ಪುಂಡು ನಮ್ಮ ನಾಲಿಡು ಉಪ್ಪುಂಡು ಹೆಂಚಿನ Thighs muscles, okay. Thighs. Next. Yeah. ಓಕೆ ನೆಕ್ ಕಾಫ್ ಮಸಲ್ ಪಂದು ಪಂಪೆರು ಅಂದು ಗೊತ್ತುಂಡು ಇಂದು ಉಚ್ಚಿಲ್ಲ ದಪ್ಪದೇಟು ಕಾಪು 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 ಅರ್ನ ಕಾರ ಮುದೆಲ್ಡು ಉಪ್ಪುನಿಗೆ Calf, the calf. ಕಾಫ Okay, next. Okay, ದಾದಿ ಕೂತ್ಕೊಂಡೆ ಈ ಬಾಡಿ ಬಿಲ್ಡಿಂಗ್ ಮೇಡಮ್ ಓ ಮೇಡಮ್ ಒಂದು ಓವು ಮಸಾಲ ಒಂದು ಓವು ಮಸಾಲ ಅವು MTR ಮಸಾಲ ಆಯ್ತು ಒಂಜಿಲ ತೆಗುಲ್ ಜವು ಮಸಾಲಾಗೆ ಮಸಲ್ ಮಸಲ್ ಪ್ಲೀಸ್ ಪ್ರೋಗ್ರಾಮ್ ಡಿಸ್ಟರ್ಬ್ ಮಾಡ್ಕೊಡಿ ಪ್ಲೀಸ್ ಓಕೆ ಇಲ್ಲೆಯ ಓಲ್ಡರ್ ತುಲ್ಲ ಓಲ್ಡರ್ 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 ಇಂಜ ಬಲ್ಪ್ ದಿಕ್ಕರ್ನ ಶೋಲ್ಡರ್ ಶೋಲ್ಡರ್ ಐಕ್ ಸಮ ಉಂಟು ಓಕೆ ಈ ರೀತಿ ಬಾಡಿ ಬಿಲ್ಡಿಂಗ್ ಅಚೀವ್ಮೆಂಟ್ ಮಾಡ್ತಾರೆ ಸೊ ಏತ್ ಟೈಟಲ್ ಹಾಕಿದರು ಐನಿ ಮುಟ ಐನ್ ಟೈಟಲ್ ಹಾಕದ ಆ ಜನ ಟೈಟ್ ಆದ 5 ಜನಕ್ಕೆ ಹಾಕುದನಿಗೆ ಎಂಕ ಟೈಟ್ ಆನ ವರಿ ಆಗ್ಲ ಹಾಕ್ಯಾರ ಟೈಟಲ್ ನೋ ಓಕೆ ಏತ್ ಮೆಡಲ್ಸ್ ಮಾಡ್ದರು ನನಗೆ 70+ ಗೋಲ್ಡ್ ಮೆಡಲ್ಸ್ ಉಂಟು ಓಕೆ ಗೋಲ್ಡ್ ಮೆಡಲ್ ಯಾ ಎಂಕ ಒಂಜಿ ಈತ್ನೆಟ ಬಜ್ಜಿ ಮಾಡಲ್ಲ ತಿಗದಿಜಿ ನನకు ಗೋಲ್ಡ್ ಮೆಡಲ್ ಗೆ ಮೆಡಲ್ ಮ್ಯಾನ್ ಮೆಡಲ್ ಯು ನೋ ಓಕೆ ಓಕೆ ಇದು ಅಚೀವ್ ಮಾಡ್ಕೊಡಂಡ ಇರಿಗೆ ಬ್ಯಾಕ್ ಗ್ರೌಂಡ್ ಮಸ್ತ್ ಸಪೋರ್ಟ್ ಮಲ್ಪೇರಂದು ಸೊ ಇರ್ನ ಮದರ್ ಇರಿಗೆ ಎಂಚ ಸಪೋರ್ಟ್ ಮಲ್ಪೇರು ಅಮ್ಮನ ಪಾತ್ರ ಬಹು ಮುಖ್ಯ ಆದುಕೊಂಡು ರೇಪಂಡ ಅಮ್ಮನ ಎಂಕ್ಲಿಗೆ ವರ್ಕೌಟ್ ಮಲ್ದ ಟ್ಯಾಡ್ ಆದ ಬರ್ಪ ಇಲ್ಲಡೆಗೆ ಅಪ್ಪ ಅಮ್ಮಗ ರೆಡಿ ಮಲ್ ದೀಪರು ಫುಡ್ ಎಂಕ್ಲಿಗೆ ಸೊ ಆ ರೀತಿನ ಎಂಕ್ಲಿಗೆ ಬಾಡಿ ಬಿಲ್ಡಿಂಗ್ ಮಲ್ಪರ ಚಾನ್ಸ್ ಐತಿ ಸೊ ಆರೇ ಮೇನ್ ಎಂಕ್ಲಿಗೆ ಅಮ್ಮ ಅಮ್ಮ ನನ್ನಿ ಜನುಮ ನಿನ್ನ ವರದಾನವಮ್ಮ ಮೇಡಮ್ ದಾದಾನ ಮೇಡಮ್ ಎಂಕ ಅಮ್ಮ ಇಜ್ಜಿರು ನಿಕ್ಕ ದಾದಂಡಿಯ ಪಪ್ಪ ಇಜ್ಜರಿ ಬಕ ರಡ್ಜಲ್ಲ ನಿಕುಲ್ ಬದನದ ದೈಟ್ ಹಾಕಿನಿ ಅಂಚತ್ತಿ ಇನ್ನ ಅಮ್ಮ ತೀರ್ದೇರ್ ನಿನ್ನ ಪಾಪ ಮಾಡ್ದೇರಾ ಆರ್ಲ ತೀರ್ದೇರ್ ಓಕೆ ಓಕೆ ಲೀವ್ ಇಟ್ ಓಕೆ ಇನ್ನ ಈ ಅಚೀವ್ಮೆಂಟ್ ಬಗ್ಗೆ ಪಬ್ಲಿಕ್ ದಾದ ಮೆಸೇಜ್ ಕೊರ್ಪರ ಫಸ್ಟ್ ಆಫ್ ಆಲ್ ಬಾಡಿ ಬಿಲ್ಡಿಂಗ್ ಪನ್ ಆತ್ ಈಸಿ ಏಜ್ ಬಾಡಿ ಬಿಲ್ಡಿಂಗ್ ಒಂದು ಟಫೆಸ್ಟ್ ಗೇಮ್ ಇಂಡಿಯಾಗ ಹೈಯೆಸ್ಟ್ ಮೆಡಲ್ ಬರ್ಪುನು ಪಂಡ ಬಾಡಿ ಬಿಲ್ಡಿಂಗ್ ಮಾತ್ರ ಸೊ ಬಾಡಿ ಬಿಲ್ಡಿಂಗ್ ಪ್ರತಿಯೊರು ಎಲ್ಲ ಬರೋದು ದ್ಯಾಪಂಡ ಐಟ್ ಡ್ರಗ್ ಅಡಿಕ್ಟ್ ಆಯ್ರ ಬಲ್ಲಿಂದ ಒಂಜುಂಡು ದ್ಯಾಪಂಡ ಪೂರ ಐತ ಯಂಗ್ಸ್ಟರ್ ನಕ್ಕುಲು ಪೂರ ಡ್ರಗ್ ಪೋಂದುಲ್ಲೇರು ಆಲ್ಕೋಹಾಲ್ ಪೋಂದಾರೆ ಸ್ಮೋಕಿಂಗ್ ಪೋಂದುಲ್ಲ ಆನ ಬಾಡಿ ಬಿಲ್ಡರ್ ಆಯ್ನ ಎಂಕುಲು ದಾಲದೆ ಪೂಜಾ ಕಾಲಿ ಎಂಗ್ಲ ಹೆಲ್ತ್ ಬಗ್ಗೆ ಮಸ್ತ್ ಕಾನ್ಸಂಟ್ರೇಟ್ ಮಲ್ಪ ಹೆಲ್ತ್ ದ ಫುಡ್ ತಿನ್ಪ ಅಂಚನೆ ಎಂಕ್ಲೆಗ್ ಒಂದು ಆಪರ್ಚುನಿಟಿ ದಾದ ಪಂಡ ಎಂಕ್ಲು ಡೈರೆಕ್ಟ್ ಓವ್ ಜಾಬುಲ ತಿಕ್ಕೊಂಡು ಎಸ್ಪೆಷಲಿ ಎಂಕ್ಲೆಗ್ ಇಂಡಿಯನ್ ನೇವಿ ಇಂಡಿಯನ್ ಆರ್ಮಿಡಿ ಎಂಕ್ಲೆಗ್ ಡೈರೆಕ್ಟ್ ಸೆಲೆಕ್ಷನ್ ಉಂಡು ಎಂಕ್ಲ ಸ್ಟ್ರೆಂತ್ ಉಂಡು ಪಂದು ಸೊ ಯಾನಿತ್ತ ದಾದ ಇಂಟರ್ನ್ಯಾಷನಲ್ ಬಾಡಿ ಬಿಲ್ಡರ್ ಎನ್ನ ಏಮೆ ಒಂಜಿ ಎಂಕ್ ಹೂವಂಡ ಗೌರ್ಮೆಂಟ್ ಜಾಬ್ ತಿಕ್ಕೊಡು ಭಾರತಕ್ಕೆ ಸೇವೆ ಮಲ್ಪನ ಒಂಜಿ ಸೇವೆ ದಾದಂಡ ಬೇಲೆ ತಿಕ್ಕೊಡು ಬಂದ ಐಕ್ಯ ಅನ್ನು ಟ್ರೈ ಮಲ್ಪೆ ಥ್ಯಾಂಕ್ ಯು ನಿಜವಾಗ್ಲ ಓಕೆ ದಾದ ಪಂಡ ಇತ್ತೆ ಫೈನಲ್ ಗೆ ಪೋಯಿ ಸೊ ಎಂಕ್ಲ ಜಡ್ಜಸ್ ನಗಳು ಕೊರ್ನಾ ವಿನಿತ್ ಸ್ಕೋರ್ ಓಕೆ ಓಕೆ ಇತ್ತೆ ಎಂಕ್ಲ ಜಡ್ಜಸ್ ಕೊರ್ನಾ ಸ್ಕೋರ್ ದ ಪ್ರಕಾರ ಇನಿತ ವಿನ್ನರ್ ಈಸ್ एक्सक्यूज मी निकुलन तत् इनित विनर इज हमारा मुनबा गिव अवार्ड ओके ओके अवार्ड स्लिप सो गिव इट ओके नाइस टेक इट यस ನಿಜವಾಗ್ಲ ಮೇರ್ ವಿನ್ನರ್ ಮನೋರ್ ಐಚ್ ಬಂದ ಒಂಜಿ ಬಾಡಿ ಬಿಲ್ಡರ್ ಇತ್ತೇರು ತನ್ನ 85 ವರ್ಷ ಮುಟ್ಟಲಾರು ವೇದಿಕೆ ಬತ್ತದ ಬಾಡಿ ಬಿಲ್ಡಿಂಗ್ ಮಂತೊಂದಿತ್ತೇರು ಅರ್ನ 104 ವರ್ಷ ಮುಟ್ಟಾರು ಜೀವಪ್ಪ ಇತ್ತೇರು ಇಂಚಪ್ಪಗ 2 ವರ್ಷ ಆರು ದೈವ ಸ್ವಾಧೀನಾಯರು 85 ವರ್ಷ ಅಡ್ಲ ಆ ಪ್ರಾಯ ಅಡ್ಲ ಆರ್ ಬಾಡಿ ಬಿಲ್ಡಿಂಗ್ ಮಂತೊಂದಿತ್ತೇರು ಇರೇಗ ಮಲ್ಲ ಸಲಾಮ್ ಈರೊಂಜಿ ಬಾಡಿ ಬಿಲ್ಡರ್ ಆತಾರು ಎಂಕ ಮಸ್ತ್ ಖುಷಿ ಆಗ್ತುಂಡು ಈರೊಂಜಿ ಪಂಡಾರು ನಿಕ್ಲೆಗೊಂಜಿ ಸೇನೆಗೆ ಸೇರ್ನ ಮುಕ್ತ ಅವಕಾಶ ಉಂಡು ಬಾಡಿ ಬಿಲ್ಡರ್ ಅನ್ನ
ಖಂಡಿತ ನಮ್ಮ ಇಲ್ಲಟ್ಲ ಒಂಜೊಂಜಿ ಬಾಡಿ ಬಿಲ್ಡರ್ ಪುಟ್ಟೋಡು ನಮ್ಮ ಪ್ರತಿಯೊರೆಲ್ಲ ಸೇನೆಗೆ ಸೇರೋಡು ಉಳ್ಳ ಆ ಘಟನೆ ನಮ್ಮ ಕಿತ್ತಲ ಕಣ್ಣೆ ದುರ್ಬರ್ಪುಡು ಅವೇಂತ ಉಗ್ರರು ಬಿರಾವುಡು ಕಲ್ವರ್ಲಕ ಬತ್ತದು ನಮ್ಮ ಮಿತ್ತು ದಾಳಿ ಮಂದಿರು ಐತ ಪ್ರತಿಕಾರ ತೀರ್ಪಾರೆ ನಮ್ಮ ಮಕ್ಕಳು ಒಂದು ಅವಕಾಶ ಉಂಟು ನಮ್ಮಲ್ಲ ಇಂಚಿನ ಬಾಡಿ ಬಿಲ್ಡರ್ ಆದ ಆ ಸೇನೆಗೆ ಸೇರ್ದು ಆ ಅವಕಾಶನ ನಮ್ಮ ಸದುಪಯೋಗ ಮಾಡ್ಬುಗ ನನ್ನರ ಆ ವೀರ ಸ್ವರ್ಗ ಪ್ರಾಪ್ತಿಯಾದ ಯೋಧರಿಗೆ ಸಲ್ಯೂಟ್ ಕೊರ್ಕ ಬೋಲೋ ಭಾರತ್ ಮಾತಾ ಕಿ ಜೈ. ಓಕೆ ಮೇಡಮ್ ಮಕ್ಕ ಮುಕ್ಲೆನ್ ದಾದ ಮಲ್ಪುನ ಪಂಡ ಮೊಕ್ಲೇನಾ ಮೊಕಲು ಇತ್ತುಂಡತೆ ಗಾಂಧೀಜಿನ ಮೂಜಿ ಮಂಗ ನಕಲು Performance Korean ಜೋರಾಯಿನ ಚಪ್ಪಾಳೆ once again. ಓಕೆ ಅಂಡ್ ಬಾರಿ ಒಂದು ಜೋಶ್ ಇತ್ತನು ಜೋಶ್ ಬಾರಿ ಹೈ ಇತ್ತನು ಹೌಸ್ ದ ಜೋಶ್ ಕೇಣ ಹೈ ಸರ್ ಬಂದ್ಬಿಡದ ಅಂಚೆ ಇತ್ತನು ಓಕೆ ವೆಲ್ ನಮ್ಮ ತಮ್ಮ ಲಕ್ಷ್ಮಣ್ ಸರ್ ಉಲ್ಲೇರ್ ದ ಸೀನಿಯರ್ ಆರ್ಟ್ ಡೈರೆಕ್ಟರ್ ಸೊ ಅರಡಕೇನ್ಗ ಪರ್ಫಾರ್ಮೆನ್ಸ್ ಹೆಂಚಾಂಡ್ ದಾದಮಾದಾರಿಗೆ ಇಷ್ಟ ಅಂದ್ ಬಂದ ಸರ್ ಪನ್ಲೆ ಸರ್ ಎಂಕ್ ಈ ದೇಹದಾಡ್ಯ ಒಂಜಿ ಕ್ರೀಡೆಡ್ಲ ಈತ್ ಹಾಸ್ಯ ಮಲ್ಪೊಡಿ ಪನ್ಪಿನೇನು ತೂದು ಎಂಕ್ ಬಾರಿ ಆಶ್ಚರ್ಯ ಅಂಡ್ ಮಾತಾ ಒಂಜೊಂಜಿ ಸಮಾಜದ ಒಂಜೊಂಜಿ ಘಟನೆಯನ್ನು ಇಟ್ಟು ಸೇರ್ಸಾದು ಹಾಸ್ಯ ಮಲ್ದಿನ ಬಾರಿ ಖುಷಿ ಅಂಡ್ ಈ ದೇಹದಾಡ್ಯ ಉಂದೆಟ್ ಆರು ಪೊಸತ್ ಆರ್ಟಿಸ್ಟ್ ಅಂದ್ ಒಂಜಿ ದೇಹದಾಡ್ಯ ಯಾನಿ ಎನ್ನೆ ಅರೇನು ಉಪಯೋಗ ಮಲ್ತದ ನೆಟ್ ಎಡ್ಡೆ ಹಾಸ್ಯನು ಬೊಕ್ಕ ಸಂದೇಶನು ಕೊರ್ಪೇರಿಂದ ಎಂಕ್ ತೋಯ್ದಿತ್ತಂಡ ಅವೇ ಲೆಕ್ಕ ಆಯ್ತ ಸಂದೇಶ ಎಲ್ಲ ಎಡ್ಡೆ ಎತ್ತಂಡು ಇಡೀ ಈ ಪ್ರೋಗ್ರಾಮ್ದ ಈ ಹಾಸ್ಯದ ಲಾಸ್ಟ್ ಪಂಚ್ ಬಾರಿ ಎಡ್ಡೆ ಮನ ಮಿಡಿತವಾದ ಎಡ್ಡೆ ಖುಷಿಯಾಣ ವೆರಿ ಗುಡ್ ಬಾರಿ ಖುಷಿ ಥ್ಯಾಂಕ್ ಯು ಸೋ ಮಚ್ ತಮ್ಮ ಲಕ್ಷ್ಮಣ್ ಸರ್ ಬಾರಿ ಪೊರ್ಲುಡೆ ಪಂಡೇರು ಆ್ಯಂಡ್ ಅಂಚೆನೆ ನಮ್ಮ ಶಶಿ ಸರ್ ಡಕೇನ್ಗ ಸರ್ ಪನ್ಲೆ ಸರ್ ದೀಪು ನಿಖಲ್ನ ಒಂಜಿ ತಂಡಗ್ ಇಂಕಲ್ನ ಜಡ್ಜಸ್ನಕಲ್ನ ಪರವಾದ ವಿಶೇಷ ಅಭಿನಂದನೆ ದಯಪನ್ನಗ ಪ್ರತಿ ಒಂಜಿ ಪ್ರದರ್ಶನಡ್ಲ ನಿಖಲ ವಿಭಿನ್ನ ಸೃಜನಶೀಲ ಕ್ರಿಯೇಟಿವಿಟಿ ನಿಖಲು ಒಂಜಿ ಕ್ಯಾರೆಕ್ಟರ್ ಕನಪರ ನಿಖಲ ಕ್ಯಾರೆಕ್ಟರ್ ಪ್ರತಿ ಒಂಜಿ ಪ್ರದರ್ಶನ ಎಂಗ್ಲ ನೆನಪುಂಡು ಆ ಮೀನುಗಾರ ಪಂಜವಲ್ಲ ಅದು ಪ್ರತಿ ಒಂಜಿ ಬೇತೆ ಬೇತೆ ಎಪಿಸೋಡ್ ಬೇತೆ ಬೇತೆ ಕ್ಯಾರೆಕ್ಟರ್ಸ್ ನಿಖಲು ಮಲ್ಪರ ಅವಳು ಇನಿತ ಅಂತೂ ಅದ್ಭುತ ಆತನ ಪಣ ಒಂಜಿ ಬಾಡಿ ಬಿಲ್ಡಿಂಗ್ ಕಾಂಪಿಟೇಷನ್ ಮೂಜಿ 4 ಜನ ಕಾಂಪಿಟೇಟರ್ ನಕಲ್ನ ಒಂಜಿ ಪಾತ್ರೋಡು ಬತ್ತದು ಇಂಚಿನ ಒಂಜಿ ಪಂಚಸ್ ಕೊರಳಿ ಬಂದ್ಪನೇ ಈ ಕ್ರಿಯೇಟಿವಿಟಿ ಇರ್ನ ಕ್ರಿಯೇಟಿವಿಟಿಗೆ ಹ್ಯಾಟ್ಸ್ ಆಫ್ ಮಸ್ತ್ ಖುಷಿ ಅಂಡ್ ಪಂಚಸ್ ನಲ್ಲ ನಿಕ್ಲೆ ಮಸ್ತ್ ಕೊಡ್ತೊಲಿಂದ ನಡ್ನೋಟ್ ಎಂಕೊಂಜಿ ಎಂಕಲ್ ರಾಮಗ್ಲ ಒಂಜಿ ನಡು ಫೀಲಿಂಗ್ ಬರ್ತನೆ ಪಂಚಸ್ ನಲ್ಲ ನಿಕ್ಲಿಗೆ ಮಸ್ತ್ ಅಲ್ಪ ಪಂಡ ಆಂಕರಿಂಗ್ ಏರ್ ಮಲ್ತಂದು ಹೇಳ್ತಲೆ 6 ಕ್ವಶನ್ಗೆ ಏನತ್ತ ಒಟ್ಟಿಗೆ ಆಯ್ತಾ ಆನ್ಸರ್ ನಿಕ್ಲಿಯರ್ ಅಂಡ ಕೊರ್ಪುಂಡ ಪಂಡ ನಿಕ್ಲಿಯರ್ 2 ಜನ ಯೂಸ್ ಮಲ್ತೊಲಿ ಮಾಡಿದ್ರು ಸೊ ದೀಪಕ್ಲ ಮಾಧವಗ್ಲ ಆಂಕರಿಂಗ್ದ ನಡುಟ್ ಇನ್ವಾಲ್ವ್ಮೆಂಟ್ ಆತನ ಮಸ್ತ್ ನಲ್ಲ ಪಂಚಸ್ ತಿಕ್ಕುದು ಬಂದಾಂಡಕ್ಕೆ ಬೊಕ್ಕ ರಿಯಲ್ ಬಾಡಿ ಬಿಲ್ಡರ್ ಇರಗೊಂಜಿ ಮಲ್ಲ ಸಲಾಂ ಈರ್ನ ಫೀಲ್ಡ್ 10 ದಿನ ಫೀಲ್ಡ್ಗೆ ಬರ್ತದೆ ಮಸ್ತ್ ಕ್ಲಾಪ್ಸ್ ತೊಂಡರಿ ನೀ ಈರು ಒರಿಜಿನಲ್ ಈರು ಮೂಜಿ ಸರಿ ಮಿಸ್ಟರ್ ಇಂಡಿಯಾ ಹಾಕದಿರ್ತಾರೆ ಮೂಜಿ ಸಲ ಮಿಸ್ಟರ್ ಇಂಡಿಯಾ ವೆರಿ ಗುಡ್ ಗ್ರೇಟ್ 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 ಯಾರು ಅವೇನ ಬಂದ್ರೆ ಬೈನಿ ಆರ್ನ ಫೀಲ್ಡ್ ನಿಜವಾದ ದೇಹದ ಒಂದು ಕ್ರೀಡೆ ಆಂಡ ಇನಿ ಯಾರು ಕಾಮಿಡಿದ ಒಂಜಿ ಶೋಕ್ ಬರ್ತದೆ ಒಂಜಾತ್ ಕ್ಲಾಪ್ಸ್ ಒಂಜಾತ್ ಅಪ್ರಿಸಿಯೇಷನ್ ತೆತ್ತೊಂಡಿರು ಐಕ್ ನಿಖಲು ಕಾರಣ ಆದರು ಮಸ್ತ್ ಖುಷಿ ಅಂಡ್ ನಿಖಲು ಇಡೀ ಟೀಮ್ದ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಅಂಡ್ ಆಲ್ ದಿ ಬೆಸ್ಟ್ ಓಕೆ ವಂಡರ್ಫುಲ್ ಸೊ ಈತ ನಮ್ಮ ರಾಮ್ ಸರ್ ಡಕೇನ್ಗ ಸರ್ ಪನ್ಲೆ ಸರ್ ಈರ್ ಜಿಮ್ ಬೋದಿತ್ತಾರೆ ಸರ್ ದುಂಬು ಇಲ್ಲೇ ಪುನಃ ಪೋತೆ ಹಾ ಬಟ್ ಅವೇನು ಕಂಟಿನ್ಯೂ ಮಲ್ಪರೆ ಆಯ್ತು ಸೊ ಕೈತಲ್ ಬಾಡಿ ಬಿಲ್ಡರ್ ನಕಲು ಮತ್ತು ಇಂಚನೆ ಎಕ್ಸಸೈಸ್ ಮಲ್ಪರು ಮತ್ತು ತೋಂದಿತ್ತೆ ಬಟ್ ಅವೊಂಜಿ ಕ್ಷೇತ್ರನೇ ಬೇತೆ ಬಾಡಿ ಬಿಲ್ಡಿಂಗ್ ಒಂಜಿ ಕ್ಷೇತ್ರನೇ ಬೇತೆ ಈ ಕಲೆ ಅಥವಾ ನಟನೆ ಅಭಿನಯ ಪಲ್ಪಿನ ಕ್ಷೇತ್ರನೇ ಬೇತೆ ಐಕ್ ನೆಕ್ ಸಂಬಂಧ ಪೂಜಿಂದ ಪನ್ಪ ದಾಯ ಪಂಡ ಅಕ್ಲು ಅಕ್ಲೇಟ್ ಬಿಸಿ ಮುಕ್ಕಲು ಆ್ಯಕ್ಟಿಂಗ್ ನಟರ ನಕಲು ಕಲಾವಿದರ ನಕಲು ಐಟ್ ಬಿಸಿ ಮಾಡಿ ಅಂಡ ಇನಿ ಐತ ಒಂಜಿ ಸಮಾಗಮ ಐತ ಒಂಜಿ ಇಂಜಾನ್ ಪೇರು ಒಂಜಿ ಮಿಲನ ಅಂತ ಪನ್ಪತೆ ಆ ರೀತಿ ಆತನ ಒಂಜಿ ಬಾಡಿ ಬಿಲ್ಡರ್ನೇ ಅವಳ ಮಿಸ್ಟರ್ ಇಂಡಿಯಾ ಆತಿನ ಒಂಜಿ ಬಾಡಿ ಬಿಲ್ಡರ್ನೇ ಕಂತದ್ದು ಒಂಜಿ ಅಭಿನಯ ಕ್ಷೇತ್ರಕ್ಕೆ ಆ ವೇದಿಕೆ ಕಂತದ್ದು ರಂಗದ ಜಿಡ್ಡೆಗೆ ಉಂತಾದಿರುತ್ತೆ ಸಾಕ್ಷಿದ ತಂಡದಕ್ಲಿಗೆ ನಿಜ ಸೊಲ್ಮೆನ್ಸ್ ಅಂದವೆ ನಿಖಲ್ನ ಸಬ್ಜೆಕ್ಟೇ ಇಂಚನೆ ನಿಖಲು ಬೇತೆ ಬೇತೆ ಸಬ್ಜೆಕ್ಟ್ ಅಂತ ಎತ್ತನವರು ಆಯ್ತು ಉಲೈದ ನ್ಯಾಚುರಲಿಟಿ ಆಯ್ತು ಉಲೈದ ಒಂದು ಬದುಕಲ್ನ ನಿಖಲು ಪನೊಂದು ಕೊಪ್ಪಾರು ಅವು ಭಾರಿ ಪ್ರಯತ್ನ ಬೊಕ್ಕ ಮಸ್ತ್ ಬೆನ್ಪರ್ ಅವು ಗೊತ್ತಾಪ ನಿಂಗ್ಲೆ ಈತಿನೇಟ ಮಂತ್ರಿನೇಟ ನಿಖಲು ಮಸ್ತ್ ಬೆನ್ಪಟ್ಟೆಗೆಲ್ಲ ತೋಜರು ಸೊ ಈತ ಮಾತ ಮನ್ಪುನಗಲ ಆ ಕಾಮಿಡಿ ಎಂಜಿನ ಕೊರ್ಪರತ್ತೆ ಅಲ್ಪ ಆ ಲೈನ್ ಕ್ರಿಯೇಟ್ ಮಂತೊಂದು ಪೋನಾಗ ಐಕ್ ಶಶಿ ಪಂಡ್ಲೆಕ್ಕನೆ ಐಕ್ ನಲ್ಲ ಒಂಜಾತ್ ಪಂಚು ಕೊರ್ಪುನಂಚಿನ ರೀತಿ ಎತ್ ಮನ್ಪರೆ ಹಾಪುಂಡು ಅವೆಲ್ಲ ಆ ಕಸರತ್ತಲ್ಲ ಅಂತ ಮಂತೊಂದು ಪೋಲಿ ಇಜ್ಜಿಂದ ಪನ್ಪು ಜಾನು ಎತ್ ಬೋಡ ಆತನಿಕಲ್ ಪ್ರಯತ್ನ ಮಂದರು ಬಟ್ ಟೋಟಲಿ ಪರ್ಫಾರ್ಮೆನ್ಸ್ ಎಂಚನುಂಡು ಸೂಪರ್
ಇತ್ತ ಎಂಚ ಮಂತ ಬಂದರೆ ಅವೇ ರೀತಿಯ ಪರ್ಫಾರ್ಮೆನ್ಸ್ ನೆಟ್ಲ ಸೂಪರ್ ಪರ್ಫಾರ್ಮೆನ್ಸ್ ಮಂತಂದ್ರೆ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್ ವಂಡರ್ಫುಲ್, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ದೀಪಕ್ ಏಪಲ್ಲ ನಮಗೆ ಮಾಸ್ ಡೈಲಾಗ್ ಬಂದ್ಮೇಲೆ ಬಾರಿ ಒಂಜಿ ಪುಗರ್ತೆ ಬಂದಾರ ದಾದಾಂಡ್ಲ ಒಂಜಿ ಆಕ್ಟ್ ಇತ್ತಿನ ಒಂಜಿ ಮಾಸ್ ಡೈಲಾಗ್ಸ್ ದಾದಾಂಡ್ಲ ಉಪ್ಪುಡು. ಸೊ ಐಕ್ಲ ಆರ್ ಬಾರಿ ಫೇಮಸ್ ಆ್ಯಂಡ್ ಜಡ್ಜ್ ಆಲ್ವೇಸ್ ಪನ್ನೋದು ಬೇರೆ ದೀಪ್ ಈಸ್ ಮಾಸ್ ಅಂತ ಬಂದು ಐತೊಟ್ಟಿಗೆ ಒಂದು ಕ್ಲಾಸ್ಲ ಉಂಡು ವಿತ್ ಕಾನ್ಸೆಪ್ಟ್ಸ್. ಓಕೆ, ಸೊ ವೆಲ್ ಇತ್ತ ಆ್ಯಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚನೆ ಬರ್ತು. ಸೊ ಗೆಸ್ಟ್ ನಕ್ಲೇನು ಯಾನ್ ಮಿತ್ಲೆಪ್ಪ ನಮ್ಮ ಅಸೋಸಿಯೇಟ್ ಪ್ರೊಫೆಸರ್ MSW ಡಿಪಾರ್ಟ್ಮೆಂಟ್ ಪ್ರಕಾಶ್ ಅಮೀನ್ ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ ಬರೋದು ಬಂದು ವಿನಂತಿ ಮಾಡ್ತೊಂದಲ್ಲ. ಆ್ಯಂಡ್ ಅಂಚನೆ ವಿ ಹ್ಯಾವ್ ಮೇರಿ ಜೂಲಿಯಟ್ ಬೆನೆಟೋ HOD ಕಮ್ಯುನಿಟಿ ಹೆಲ್ತ್ ನರ್ಸಿಂಗ್ ಡಿಪಾರ್ಟ್ಮೆಂಟ್ ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ ಬರೋಡು. ಚಪ್ಪಾಳೆ ಫಾರ್ ಮೇರಿ ಮೇಡಮ್. ಆ್ಯಂಡ್ ಅಂಚನೆ ನಮ್ಮ ಅರುಣ್ ಶೆಟ್ಟಿ ಆ್ಯಂಡ್ ಮಿಸಸ್ ಅರುಣ್ ಶೆಟ್ಟಿ ಉಲ್ಲೇರ್. ಸೊ ನಮ್ಮ ಮ್ಯಾಂಗ್ಳೂರ್ ರೆಪ್ರೆಸೆಂಟೇಟಿವ್ ಗೋಹಿಲ್ದ ಪ್ಲೀಸ್ ದಯಮಾಲ್ತ ಆರ್ಲಾ ವೇದಿಕೆದ ಮಿತ್ತು ಬರೋಡು. ಆರ್ಲಾ ಒನ್ ಆಫ್ ದ ಟೀಮ್ ಓನರ್ ಫಾರ್ ಗೋಹಿಲ್. ಆ್ಯಂಡ್ ಅಂಚನೆ ನಮ್ಮ ಮಾರ್ಕೆಟಿಂಗ್ ಹೆಡ್ ವಿನೀಶ್ ದಯಮಾಲ್ತು ವೇದಿಕೆದ ಮಿತ್ತು ಬರೋಡು ಪ್ಲೀಸ್. ಹಲೋ ಸರ್. ಸೊ ಇತ್ತ MV ಶೆಟ್ಟಿ ಕಾಲೇಜ್ ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು. ಸೊ ಪ್ರಕಾಶ್ ಅಮೀನ್ ಆ್ಯಂಡ್ ಅಂಚನೆ ಮೇರಿ ಜೂಲಿಯಟ್ ಇರುವೇರು ಸೇರಿದ ಒಟ್ಟಿಗೆ ಆ ಅವಾರ್ಡ್ ಕೊರೋಡು ಬಂದು ನಿಕಲ್ಡ ವಿನಂತಿ ಮಾಡ್ತಂದ್ರೆ. MV Shetty Group of College Season Award. So Suchitra and Prabhat Season Award. Thank you so much. Thank you. And ಅಂಚನೆ ಅರುಣ್ ಶೆಟ್ಟಿ and Mrs. ಅರುಣ್ ಶೆಟ್ಟಿ. So ಮುಕ್ಲೆಗಳ ಒಂದು ನೆನಪಿನ ಕಾಣಿಕೆ from V4 side. Thank you sir, thank you so much sir, and thank you madam, thank you sir, and thank you Gohil sir, thank you. CPL